ಹಲೋ ಹಾಯ್ ನಮಸ್ಕಾರ. ಏನಿತ್ತ ರೆಸಿಪಿ ಬರ್ತದೆ ಪದಿಂಜಿದ ಚಟ್ನಿ. ಈ ಪದಿಂಜಿ ಚಟ್ನಿ ಮಲ್ಪರೆಗೆ ಪದಿಂಜಿ ಬೋಡಪ್ಪುಂಡು. ಅವಕ್ಕೆ ಅರ್ಧ ಗಡ್ಡೆ ತಾರೈ ಐನು ಮುಂಚಿ ಒಂಚೂರು ಪುಳಿ ಮಸ್ತ್ ಪಾಡುರ್ಚಿ ಮಸ್ತ್ ಪಂಡ ಪುಳಿ ಅವು ಒಂಜಿ ಕಾಲು ಚಮಚದಾತು ಜೀರಿಗೆ ಬೋಡು ಪೊತ್ತಿನ ಪಾಡೇರು ಬಲ್ಲಿ ಪಜ್ಜೆ ಪಾಡೋಡು ಅವೇನು ಒಂದು ಸೈಡ್ ಇದ್ದೀವನ್ಗ ಇತ್ತೆ ಪದಿಂಜಿನ ಪೊತ್ಪೊಡು ಒಂಜಿ ಮುಷ್ಟಿಡು ಒಂಜಿ ಐನು ಮುಷ್ಟಿದಾತು ಪದಿಂಜಿ ಒಂಜಿ ಪಾತ್ರ ಪಾಡ್ದು ಇಂಚ ಲಾಯ್ಕ್ ಮಲ್ತದು ಪೊತ್ಪೊಡು. ಅವತ್ತ ಕಲರ್ ಚೇಂಜ್ ಆವಡು. ಈ ಪಚ್ಚೆ ಕಲರ್ ಪೋದು ಕೆಂಪು ಕಲರ್ ಬರಡು. ಅವು ಕೆಂಪು ಕಲರ್ ಬತ್ತಿಂದ ಲಾಯ್ಕ್ ಕಾಯ್ದನದ ಲೆಕ್ಕ. ತಲೆ ಕಲರ್ ಚೇಂಜ್ ಆತಂಡೆ ಕಾಯ್ದಂಡೆ ನಾನು ಒಂಚೂರು ಕಾಯೋಡು ಎಡ್ಡೆ ಕಾಯಿಂದ ಪರಿಮಳ ಬರ್ಪುಂಡು ಚಟ್ನಿ ಒಂದಿತ್ತೆ ಯಾವಿತ್ತೆ ನೆನಿತೆ ಬೇತೆ ಪಾತ್ರೆಗೆ ಏನು ಪಾಡೋನ್ವೆ ಒಂಜಿಲ್ಲೆ ಪಾತ್ರೆಗೆ ತಂದು ಅವಕ್ಕೆ ಪಾಡ್ದು ಅರಪೇರ ದೀಪೆ ಅದಾಗನೆ ಮಸಾಲೆ ರೆಡಿ ಮಾಡ್ತತ್ತ ಅವೇನೊಂಜಿ ಮಿಕ್ಸ್ ಜಾರಿಗೆ ಪಾಡ್ದು ರೆಡಿ ಮಲ್ಪಕ ಅವಕ್ಕೆ ರುಚಿಗೆ ತಕ್ಕಾದ ಉಪ್ಪು ಎಕಡೆ ಪದಿಂಜಿ ಅರಪೇರ ದೀತನತೆ ಅವಕ್ಕೆ ಒಂತೆ ನೀರು ಪಾಡ್ದು ಲಾಯ್ಕ್ ಮಂತ್ ದಿಕ್ಕೊಡವೇನೆ ಅಂಚನೆ ಪಾಡೋರ್ಚಿ ಲಾಯ್ಕ್ ಮಂತ್ ದಿಕ್ಕದು ಬಕ್ಕ ನಮ್ಮ ಉಪಯೋಗ ಮಲ್ತ ನೋಡು ದಿಕ್ಕದಾಂಡೆ ನೆನಿತೆ ಜಾರಿಗೆ ಪಾಡನೆ ಪಾಡ್ದಾಂಡೆ ಒಂತೆ ನೀರು ಪಾಡ್ದು ಕಡೆ ಉಡು ಮಸ್ತ್ ನೀರು ಪಾಡೋಡ್ಚಿ ಒಂಜಿ ಮುಕ್ಕಾಲು ಲೋಟದಾತು ನೀರು ಪಾಡೋಡು ತಲೆ ಇಂಚ ಗಟ್ಟಿ ಬರೋಡು ಚಟ್ನಿ ತೆಂದು ಕಡ್ದಾತಂಡೆ ಈತ ಗಟ್ಟಿ ಬರೋಡು ಅವೆಂತ ಒಂಜಿ ಪಾತ್ರೆಗೂ ಗೆತ್ತೊನ್ವೆ ಒಂದೇ ಪಾತ್ರೆಗೆ ಏನು ಪಾಡ್ವೆ ತಲೆ ಗಟ್ಟಿ ಚಟ್ನಿ ಆತಂಡೆ. ಈ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ. ಥ್ಯಾಂಕ್ ಯು.